ಪ್ರಥಮ ದೇವೇರಾದ ಬೆರ್ಮೇರುಲ್ಲೇರು ಮೂಲು ಒಂದು ಬೆರ್ಮೇರು ಪ್ರತಿ ಸಂಕ್ರಾಂತಿ ದಾನಿ ಈ ಮೂಲು ಪೂಜೆ ಪುರಸ್ಕಾರ ನಡತೊಂದು ಉಪ್ಪುಡು ಪೂಜೆಗೆ ಮಾತ್ರ ಸಂಕ್ರಾಂತಿ ಜನ ಸೇರ್ಬೇಕು ನಟ ಒಂಜಿ ಕಾಡ್ದಲಕ ಇತ್ತಾನೆ ಗುಡ್ಡದಲಕ ಇತ್ತಾನೆ ಈ ಅಂಕುಲು ಅಂತ ಎಂಕುಲ ಕಿಂಜ ಪ್ರಾಯದಗಳು ಆ ಪುರತು ನಟ ಒಂಜಿ ಬರ್ಪಿನಲ್ಲ ಎಂಕ್ಲಿಗೆ ಪೋಡಿಗೆಲ್ಲ ಒಂದಿತ್ತು ಅಂಚೆ ಒಂದು ಗುಡ್ಡದಲಕ ಈ ಒಂಜಿ ಸ್ಥಾನದ ಮಿತ್ತಲ ದೈತದ ಮಲ್ಲ ಮರಕುಲುತ್ತ ರಕ್ತೇಶ್ವರಿ ಮೂಲ ರಕ್ತೇಶ್ವರಿ ತುಂಬೆದಲ್ಲದ ಮೂಲೆ ಐಕೆ ಮುಲ್ತುಡು ಬೊಕ್ಕ ಅಪ್ಪೆ ದುರ್ಗಾ ಪರಮೇಶ್ವರನೊಟ್ಟಿಗೆ ದೇವಸ್ಥಾನ ಬೋತು ಈ ಸ್ಥಳ ಪಂಡ ತುಂಬೆ ಎತ್ತಲು ಪನ್ಪಿನ ಪೂರ ಜೈನ ಮಠಸ್ಥಾನಕ್ಕೆ ಸೇರಿ ನಿಂಚಿನ ಜಾಗ ತುಂಬೆ ಎತ್ತಲು ಪಂಡ ಜೈನ ಮಠಸ್ಥಾನಕ್ಕೆ ಸೇರಿ ನಿಂಚಿನ ಜಾಗ ಅಲ್ಪದ ಒಂಜಿ ಬಾಕ್ಯಾರ ದಪ್ಪು ಪಂಡದಂಡ ಕಲಪ್ಪನಾಗ ಎಂಕುಲು ಅವಳು ಮಠತ್ತ ಬಾಕ್ಯಾರ ಕಂಡು ಮಠತ್ತ ಕೆರೆ ಅವು ಕಲಂಕೊಂದಿತ್ತು ಮೂಲು ಪ್ರಥಮ ಬೆರ್ಮೇರು ದೈವಲೆಡಿ ಪ್ರಥಮವಾದ ರಕ್ತೇಶ್ವರಿ ನಾಗಬ್ರಹ್ಮ ರಕ್ತೇಶ್ವರಿ ದೈವಸ್ಥಾನ ತುಂಬೆ ಇತ್ಲು ಕಾರ್ಕಳ ತಾಲೂಕುಲ ಹಿರ್ಗಾನ ಗ್ರಾಮದ ತುಂಬೆ ಇತ್ಲು ಪನ್ಪಿನಲ್ಪ ನಾಗಬ್ರಹ್ಮ ರಕ್ತೇಶ್ವರಿ ದೈವಸ್ಥಾನ ಅಂಚ ನೆತ್ತ ಪ್ರಥಮ ದೇವೇರಾದ ಬೆರ್ಮೇರುಲ್ಲೇರು ಮೂಲು ಒಂದು ಬೆರ್ಮೇರು ಒಂದು ಸಾಧಾರಣ ಒಂಜಿ 4 ವರ್ಷ ಪಿರಾಕದ ದುಂಬುಡ್ದುಂಚಿ ಇತ್ತನಂಚಿತ್ತ ಒಂಜಿ ಭಾರಿ ಪಿರಾಕದ ದೈವಸ್ಥಾನ ಅಂಚನೆ ದೇವೇರು ಬ್ರಹ್ಮೇರು ಅಂಚನೆ ರಕ್ತೇಶ್ವರಿ 4 ವರ್ಷದ ಬೊಕ್ಕ ಒಂದು ಎಂಚಿನಾತನ ಬಂಡ ಜೈನ ಮಠಸ್ಥಾನಕ್ಕೂ ಸೇರಿನಂಚಿನ ಇತ್ತಂಡು ಜೈನ ಮಠಸ್ಥಾನ ಕುಶ್ಮನಾಂಬಿನಿ ಮಠತ್ತ ಸನ್ನಿಧಾನಕ್ಕೂ ಸೇರಿದಾದಿತ್ತಂಡು ಅಂಚಾದಿಪ್ಪನಾಗ ಅವು 4 ವರ್ಷದ ಬೊಕ್ಕ ತನ್ನತ್ತಿಗೆ ತಾನು ಅವು ನಿರ್ಜೀವ ಸ್ಥಿತಿಗೆ ಬತ್ತಂಡು ನಿರ್ಜೀವ ಸ್ಥಿತಿಗೆ ಬತ್ತಿಗೆ ನಾವು ಬೂರ್ದು ಅಂತೆ ಪಾರ್ಬಾಡಿಯಲ್ಲಿ ಬೂರ್ದಿತ್ತು ಅಂತ ಸಮಯ ಐತ ಬೊಕ್ಕ ನಮ್ಮ 1994 ನಮ್ಮನ ಒಂಜಿ ಈ ಗ್ರಾಮದ ದಿವಂಗತ ವಾಸುಶೆಟ್ರು ಬಂದು ಆರ ಮುಂದಾಲ ತೂಗೆ ತಂದು ಒಂದು ಜೀರ್ಣೋದ್ಧಾರ ಮಲ್ಪೊಡು ಪಂಡ ಜತ್ತನದ ಪುರ್ತುಡು ಎಂಕಲ್ ಮಾತೆಲ್ಲ ಸೇರೊಂದು ಊರ್ದಗಲು ಗುತ್ತುದಗಲು ಬರ್ಕೆದಗಲು ಮಾತ ಸೇರ್ದು ಅವೇನೊಂಜಿ ಜೀರ್ಣೋದ್ಧಾರ ಮಲ್ಪರೆ ಕೈಪಾಡ್ಯ ಆನೆಡು ಬೊಕ್ಕ ಅವು ಜೀರ್ಣೋದ್ಧಾರ ಅದು ಇನ್ನಿಕ್ ಇತ್ತೆಗೆ 32 ವರ್ಷ ನಡ್ತೊಂದುಂಡು 32 ವರ್ಷದಿಂಚಲ ಪ್ರತಿ ವರ್ಷಲ ಒಂಜಿ ದಿನ ತಾನಿ ಸಂಕ್ರಾಂತಿ ದಿನ ತಾನಿ ನಮ್ಮನ ಮಾರ್ಚ್ ತಿಂಗಳದ ಸಂಕ್ರಾಂತಿ ದಿನ ತಾನಿ ವರ್ಧಂತ್ಯೋತ್ಸವ ಬೊಕ್ಕ ನೇಮೋತ್ಸವ ಬೊಕ್ಕ ಸಾಮೂಹಿಕ ಸತ್ಯನಾರಾಯಣ ಪೂಜೆ ಅಂಚೆ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಮಾತಲ ನಡತದು ಇನಿ ಮುಟ್ಟೈತೆ ಬರೊಂದುಂಡು ಅಂಚದು ಈ ಒಂಜಿ ಸನ್ನಿಧಾನ ಬಾರಿ ಕ್ಷೇತ್ರ ಬಾರಿ ಪವಿತ್ರವಾದ ಇತ್ತದು ಮಾತ ಜನಕ್ಲಿಗೆ ಬೊಕ್ಕ ಊರ್ದ ಜನಕ್ಲಿಗೆ ಮಾತ್ರೆಗಳ ಒಂಜಿ ಕೈ ಬೀಸದು ಲೆತ್ತಿಲಕ ಭಕ್ತಿಪೂರ್ವಕವಾದ ಜನಕ್ಕಳು ಬರೊಂದುಲ್ಲೇರು ಈ ಸನ್ನಿಧಾನಕ್ಕೆ ಬತ್ತದು ಕೈ ಮುಗಿದು ದಾದ ಕೇಂಡರ ದಾದ ಬೇಡೊಂದು ಪೋಯರ ಅವು ಮಾತ ಕೈಗುಡ್ದು ಬಂದು ಮಾತೆಲ್ಲ ಪನೊಂದುಲೇರು ಅಗಲಿಗೆಲ್ಲ ಮತ್ತು ಮನದಟ್ಟಾತನು ಅಂಚ ಮಾತ ಜನಕ್ಕಳ ಬರೊಂದು ಪೋಂದು ಈ ಇಡೀ ಸನ್ನಿಧಾನಕ್ಕೆ ಬರೊಂದು ಪೋಂದುಲೇರು ಪ್ರತಿ ಸಂಕ್ರಾಂತಿ ದಾನಿ ಈ ಮೂಲ ಪೂಜೆ ಪುರಸ್ಕಾರ ನಡತೊಂದು ಉಪ್ಪುಡು ಪೂಜೆಗೆ ಮಾತ್ರ ಸಂಕ್ರಾಂತಿ ಜನ ಸೇರ್ವೇರು ಪೂರ ಪೂಜೆ ಎಲ್ಲ ನಡತೊಂದು ಉಂಡು ನೆಕ್ ಒಂಜಿ ಐನ್ ಗುತ್ತು ಉಂಡು ಒಂಜಿ ಬರ್ಕೆ ಉಂಡು ದೇಪಂಡ ಎಂಕುಲತೆ ಗುತ್ತು ಬರ್ಕೆದಾಗಲು ಒಟ್ಟಾದು ಒಂಜನೆ ಗುತ್ತುದ ಯಾನ್ ಮೈನಕರ್ ಶೆಟ್ರು ಬಂಡದು ಎರಡನೇ ಗುತ್ತುದಾರು ರಾಮ ಶೆಟ್ರು ಬಂಡದು ಮೂಜನೆ ಗುತ್ತುದಾರು ಸುನೀಲ್ ಕುಮಾರ್ ನಾಥಸ ಪಾಲಿಕೆರು ಅಂಚನೆ ಮುಕ್ತ ಮುಕ್ತೇಶ್ವರ ಇತ್ತನಾರು ವಾಶ್ ಶೆಟ್ರು ನಮಗೆ ಇತ್ತೆ ದೀಪಕ್ ಶೆಟ್ರು ಆರು ಮುಂದಲತ್ತ ಒಯ್ತುಗೆ ತಂದು ಇತ್ತೆ ಈ ಒಂಜಿ ಕೆಲಸ ನಡ್ತೊಂದುಂಡು ಮುಂದೇನು ಈ ಒಂಜಿ ಸನ್ನಿಧಾನಡು ನಮ್ಮನ ಇತ್ತೆ ಏನಪ್ಪ ಅಂಡ ಒಂಜಿ ಸಮಿತಿ ಮಲ್ತ ನಮ್ಮ ಸಮಿತಿದ ಜೀರ್ಣೋದ್ಧಾರ ಸಮಿತಿ ಬೊಕ್ಕ ವಾರ್ಷಿಕೋತ್ಸವ ಸಮಿತಿದ ಅಧ್ಯಕ್ಷರಾದ ಸಚೇಂದ್ರ ಶೆಟ್ರು ಮೇರು ಇತ್ತ ಅಧ್ಯಕ್ಷರಾದುಲ್ಲೇರು ಇತ್ತ ಒಂಜಿ 10 ವರ್ಷ నుంచి ಆರೆ ಅಧ್ಯಕ್ಷರಾದ ಎಡ್ಡೆ ಆರ್ನ ಮುಂದಲತ್ತೋಡು ಬಾರಲಾಯ್ಕೆ ನಡ್ತೊಂದು ಬಾರಿ ಕಾರ್ಯಕ್ರಮಗಳು ಮಾತ್ರ ನಡಪನಾಗ ಈ ಒಂದು ಕ್ಷೇತ್ರಡು ಮಸ್ತ್ ಜನ ಭಕ್ತಿರ್ನಗಳು ಬರ್ಪಲಕ ಮತ್ತು ಬೇತೆ ವ್ಯವಸ್ಥೆಗಳು ಪೂರ ಆ ಒಂದು ಮುಲ್ಪ ಆ ಅಪಕ ನೆಟ್ಟ ದಾಲಾಜಿ ನಟ ಒಂಜಿ ಕಾಡ್ದಲಕ ಇತ್ತಾನೆ ಗುಡ್ಡದಲಕ ಇತ್ತಂಡು ಈ ಎಂಕುಲು ಅಂತ ಎಂಕುಲ ಕಿಂಜ ಪ್ರಾಯದಗಳು ಆ ಪುರತು ನೆಟ ಒಂಜಿ ಬರ್ಪಿನಲ್ಲ ಎಂಕ್ಲಿಗೆ ಪೋಡಿಗೆಲ್ಲ ಒಂದಿತ್ತು ಅಂಚೆ ಒಂದು ಗುಡ್ಡದಲಕ ಈ ಒಂಜಿ ಸ್ಥಾನದ ಮಿತ್ತಲ ದೈತದ ಮಲ್ಲ ಮರಕುಲುತ್ತ ದೇಪಂಡ ಬೂರ್ದು ಮತ್ತು ಪಾರ್ಪಾಡಿಯಲ್ಲಿ ಬೂರ್ದನ ಆತ ಹೊರತುಕು ನಮಕ್ ಪ್ರಶ್ನೆ ಚಿಂತೆ ಮಲ್ಪುಗ ಅಂತ ಹೋಜಿನಾಗ ನಮ್ಮ ಮಾತೆಲ್ಲ ಸೇರೊಂದು ಊರ್ದಾಗಲು ಮಲ್ತಾರೆ ಬರ್ನಾಗ ಎಂಕ್ಲು ಗರ್ತೊಂದು ಪೋನಾಗ ಒಂಜಿ ರಕ್ತೇಶ್ವರಿನ ಕಲ್ಲು ಅವು ಕಮ್ಮಿಡ್ಲ ಒಂಜಿ 14 ಕೋಲು ಎತ್ತರ ಉಂಡು 14 ಕೋಲು ಎತ್ತರಡು ಅವೇನು ಎಂಕ್ಲು ಎರ್ಮ ಕೋಲ್ದಾತ ಅವೇನು ನೆಲತ ಅಡಿಕ್ಕು ಪಾಡ್ದು ಒರಿದಿನ ಕಲ್ಲನ್ನು ಮಿತ್ತದೆಯ ದೇಪಂಡ ಮೂವಿಂದ ಮಿತ್ತ ಒಂತೆ ಇಪ್ಪುನು ರಕ್ತೇಶ್ವರಿ ಮೂಲ ರಕ್ತೇಶ್ವರಿ ತುಂಬೆದಲ್ಲದ ಮೂಲೆ ಐಕೆ ಮುಲ್ತುಡು ಬೊಕ್ಕ ಅಪ್ಪೆ ದುರ್ಗಾ ಪರಮೇಶ್ವರನೊಟ್ಟಿಗೆ ದೇವಸ್ಥಾನ ಬೋತುಂಡು ದೇವಸ್ಥಾನ ನೋಡ್ದು ನಮ್ಮ ಕುಂಟಾಡಿಗೆ ಬೋತುಂಡು ಪಂಪನ ವಾಡಿಕೆ ಉಂಡು ಎಂಕ್ಲೆ ಗೊತ್ತು ಜೇಳು ಎಂಕಲ ಹಿರಿಯರ್ನಗಳು ಪನ್ಪುನಂಚಿತ್ತ ವಿಚಾರ ಒಂದು ಎಂಕಲು ಅವಿನ ಮಾತ ತೆರಿಯೊಂದು ಐತ ಬೊಕ್ಕ ಎಂಕ್ಲೆಗೆ ಎಂಚಿನ ಮನದಟ್ಟ ಆಪುಂಡ ಅವೇ ರೀತಿ ಪೋಯ ಅಲ್ಲೇ ಒಂದೇ ರಕ್ತೇಶ್ವರನ ಕಲ್ಲು ಒಂದು ರಕ್ತೇಶ್ವರನ ಕಲ್ಲಿಡಿತ ಪ್ರತಿಷ್ಠೆ ಆತಂಡು ಮಿತ್ತಿಡ್ದು ಡೂಮ್ ಉಂಡೈಕೆ ತಿರ್ತಿಡ್ದು ಪ್ರತಿಷ್ಠೆ ಮಲ್ತಿದ್ದು ಅವೇನು ಪೂಜೆ ಪುರಸ್ಕಾರ ತಿರ್ತು ಮಲ್ಪುವ ಆ ಡೂಮು ಬಾರಿ ಮಿತ್ತಿಡ್ದುಂಡು ದೇವಂಡ 14 ಕೋಲು ಆಯ್ದ ಕಲ್ಲವು ಆ ಕಲ್ಲಡು ಪ್ರತಿಷ್ಠೆ ಮಲ್ತದ್ದು ಇನ್ನಿಕ್ಕೆ 32 ವರ್ಷ ನಮ್ಮನ ಆಡಳಿತ ಇತ್ತ ನಡತೊಂದುಂಡು ತಿರ್ತ ಒಂಜಿ ಸರ್ನ ಒಂಜಿ 7-2 ಫೀಟ್ ತಿರ್ತುಂಡು ಭೂಮಿ ದಾಡಿಗೆ ದೇಪಂಡ ಎಂಗಳು ಡಮಲೇಷನ್ ಮಲ್ಪನಾಗ ಒಂಜಿ 2 ಫೀಟ್ 4 ಫೀಟ್ ಇಡೋ ತಿಕ್ಕುದುಂಡು ಅವು ಅಡ್ಡ ಬುರ್ದಿತ್ತುಂಡು ಎಂಕ್ಲೆ ಗೊತ್ತಿತ್ತಿಜಿ ನಮ್ಮ ಗರ್ತೊಂದು ಪೋನಾಗ ಮಲ್ಲ ತೆಗ್ದು ಬೊಕ್ಕ ದುಂಬು ಪೋನಾಗ ಫುಲ್ಲು ಆತ ಉದ್ದದ ಒಂಜಿ ಕಲ್ಲು ತೆಕ್ಕಿಂಡು ನಂಗೆ ಐಡ್ ಬಕ್ಕ ನಮ್ಮ ಏನು ಕೂಡ ಒಂಜಿ ಪ್ರಶ್ನಾರ್ಥ ಮಲ್ಪನಾಗ ರಕ್ತೇಶ್ವರಿಗೆ ಕಂತದ ಪಾಡ್ದೇರು ದುಂಬು ತಗಲು ಪನ್ಪಿನ ಒಂಜಿ ವಾಡಿಕೆ ಇತ್ತು
ಅವೇ ಪ್ರಕಾರ ನಮ್ಮ ಏನು ಸರ್ತ ಮಲ್ತದ್ದು ಅಂಚ ಆ ರೀತಿ ಪ್ರತ್ಯಕ್ಷ ಮಲ್ದಂಡಿತ್ತೆ. ಹಾಂ ದುಂಬುದೊಗಲು ಮಂಡ ಸ್ಥಾನ ಇತ್ತನ ಪಂಪನೆ ಪುರುಲ ಇತ್ತಂಡು ಸ್ಥಾನ ಇತ್ತಂಡು ದುಂಬುಡು ಒಂಜಿ ಮೊರಕಲ್ಲು ಇತ್ತು ಕಟ್ಟದ ಸ್ಥಾನ ರಡ್ಡು ಮಾಲಿಗೆ ಮಲ್ತದ ಇತ್ತನ ಸ್ಥಾನ ಇತ್ತಂಡು ಅವು ಮಲ್ತದ್ದು ಆ ದುಂಬುಡು ಇತ್ತು ನಾವು ಇತ್ತದ ಅವು ಬೊಕ್ಕ ತನ್ನ ಆತಿಗೆ ತನ್ನ ಬುರ್ದು ಇತ್ತಂಡು ಬುರ್ದು ಭಾರಿ ಸಮಯ 4 ವರ್ಷ ಬಿರ ಇಂಚ ಆದಿತ್ತಂಡು. ಈ ಸ್ಥಳ ಪಂಡ ತುಂಬೆ ಎತ್ತಲು ಪನ್ಪಿನ ಪೂರ ಜೈನ ಮಠಸ್ಥಾನಗೂ ಸೇರಿ ನಿಂಚಿನ ಜಾಗ. ತುಂಬೆ ಎತ್ತಲು ಪಂಡ ಜೈನ ಮಠಸ್ಥಾನಗೂ ಸೇರಿ ನಿಂಚಿನ ಜಾಗ. ಒಂಜಿ ಪುರ್ತರೆ ಎಂಕಲ್ನ ಒಂಜನೆ ಗುತ್ತದು ಇಲ್ಲಿ ಮಿತ್ತಲ್ಲ ಗುತ್ತು ಪಂಡದು ಅಲ್ಪದ ಒಂಜಿ ಬಾಕ್ಯಾರ ದಪ್ಪು ಪಂಡದಂಡ ಕಲಪ್ಪನಾಗ ಎಂಕಲು ಅವ್ಳು ಮಠತ್ತ ಬಾಕ್ಯಾರಡು ಕಂಡು ಮಠತ್ತ ಕೆರೆ ಅವು ಕಲಂಕೊಂದಿತ್ತನಿಗೆ ಅವು ದೇವಣ್ಣ ಅವ್ಳು ಮಟ್ಟೊಟ್ಟೆ ಪನೊಂದಿತ್ತರಿಗೆ ತುಂಬದೆಲ್ಲ ಬಾಕ್ಯಾರ ಕಲತೊಂದಿಲ್ಲಿರಿ ಅಂಚದು ಮುಲ್ತ ಬಾಕ್ಯಾರ್ದ ಕೆರೆತ ನೀರು ಕಲಂಕದನ್ನು ಪಂಡದು ತುಂಬೆದೆಲ್ಲ ಇಡಿಗಲ ಗೊತ್ತುಗುಲ ಈ ಸ್ಥಾನ ಹೋಗ್ಲ ಬೊಕ್ಕ ಕುಷ್ಮಾಂಡಿ ಮಠಕ್ಕಲ ಅಜಗಜ ಅಂತಾರೆ ಸಂಬಂಧ ಉಂಡು. ಇತ್ತಲ ಎಂಕುಲು ಮೂಲು ವಾರ್ಷಿಕೋತ್ಸವ ಆಪಿನಂಚಿನ ಪೊರ್ತುಡು ಸುರುತ ದಿನ ಪೋದು ಅವಲೊಂಜಿ ಪೂಜೆ ಕೊರ್ದು ಅಲ್ತುಡು ಪ್ರಸಾದ ಗಂಧ ಪ್ರಸಾದನ ಪೂರ ಪಸಂದ್ ಬತ್ತದು ನೀ ನೇಮೋತ್ಸವವನ್ನು ಮಲ್ತೊಂದುಲ್ಲ. ಮೂಲು ಪ್ರಥಮ ಬೆರ್ಮೇರು ದೈವಲೆಡು ಪ್ರಥಮವಾದ ರಕ್ತೇಶ್ವರಿ ಐದು ಪಕ್ಕ ಪಿಲ್ಚಂಡಿ ಐದು ಪಕ್ಕ ಮೈಸಂದಾಯಿ ಐದು ಪಕ್ಕ ಕ್ಷೇತ್ರಪಾಲೆ ಐದು ಪಕ್ಕ ಮೂಲು ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟಿನ ಪಂಜುರ್ಲಿ ಉಂಡು ಅನ್ನಪ್ಪ ಪಂಜುರ್ಲಿ ಅಂತ ಪಿದಾಡ್ದುಂಡು ಈ ಪಕ್ಕ ನಾಗದೇವಿರು ಈ ಕ್ಷೇತ್ರಡು ಮಾತ್ರ ಉಂಡು ಒಂದು ಅದು ಮುಖ್ಯವಾದ ಮೂಲು ಇಪ್ಪುನಂಚಿನ ದೈವಸ್ಥಾನಗಳು ನೆಕ್ಲಿಗೆ ಮಾತ ಇತ್ತೆ ಎಲ್ಲ ಇನಿ ರಾತ್ರಿ ನೇಮೋತ್ಸವ ನಡ್ತೊಂದುಪ್ಪುಂಡು ಅಂಚ ನೇಮವನ್ನು ಕಟ್ಟನಕಲು ನಮ್ಮ ಉಗ್ಗಪ್ಪ ಪರವೇರು ಪಂಡದು ಎಂಕಲೊಂಜಿ 32 ವರ್ಷ ದುಂಬು ಅವಳು ಪೋದು ಆರ್ಲಂತ ಕಿಂಜಿ ಪ್ರಾಯದಾರೆ ಆ ಪೊರ್ತುಡು ನಮ್ಮ ಬದುಕಿ ಅನ್ನಗ ಪನ ಈತ ಬೇತೆ ಏರ್ಲ ಕಟ್ಟಲು ಎತ್ತನ ಕೆಟ್ರೆ ಬರೋದಿತ್ತು ದಯ ಪೋಡಿ ಅಂತೀರಿ ಮಸ್ತ್ ಪೋಡಿದಿರಿ ಜನಕಲು ಏರ್ಲ ಬತ್ತಿಜೇರು ಏರ್ಲ ಪಂಡ ಏರ್ಲ ಬತ್ತಿಜೇರಿ ಕೊನೆ ಪಕ್ಷ ನಮ್ಮ ಅಡೇಪಯ ಉಗ್ಗಪ್ಪ ಪರವೇರ ಪಾತ್ರ ಪೋನಾಗ ಆರ್ಲ ಬಾರಿ ನಮ್ಮ ಆಪಜಿ ವೆಂಕಲಿಗೆ ಬಾರಿ ಬಂಗ ಹಾಕೊಂಡು ಎನ್ನ ಬಾಲೆ ಕಿಂಜ ಪಂಡದ ಆರ್ಲ ಪಂಡದು ಬಾರಿ ಬುಲ್ತೇರು ಬೇಜಾರು ಬತ್ತೀರಿ ಆಂಡಲ ಎಂಕಲು ಧೈರ್ಯ ಕೊರಿಯ ಎಂಕಲು ಬಲ್ಲೆ ಪಂಡದು ಐದು ಪಕ್ಕ ಆ ಬಾಲೆ ಅರೆನ್ ಬತ್ತದು ಮೂಲು ಒಂಜಿ ಮಧ್ಯಾಹ್ನ ನಡುಂಜಿ ಉಪವಾಸ ಕುಲ್ಲಾದು ಈ ಸನ್ನಿಧಾನ ನಡುಂಜಿ ನೇಮ ಕಟ್ಟದ ನಂಚಿನ ಪೊರ್ತು ಒಂಜಿ ಪೊರ್ತುಡು ಒಂಜಿ 32 ವರ್ಷ ಪಿರ ಮೂಲು ಕೋಲ ಕಟ್ಟದು ಇತ್ತೆ 32 ವರ್ಷ ಉಗ್ಗಪ್ಪ ಪರವಿ ಮೂಲು ಬತ್ತದು ಈ ಸನ್ನಿಧಾನ ಕೆಲಸ ಮಲ್ತೊಂದುಲೇರು ಕೋಲ ಕಟ್ಟೊಂದುಲೇರು ಆರ್ನ ಪಾತ್ರ ಒಂಜಿ ಪಾತ್ರ ಸತ್ಯದ ನುಡಿ ಅದು ರಕ್ತೇಶ್ವರ ನುಡಿ ಅದು ಮೂಲು ಪಲ್ಪುಂಡು ಒಂದು ಜನಕ್ಲಿಗೆ ಮಾತ್ರ ಗೊತ್ತಿತ್ತು ನಂಚಿನ ವಿಚಾರ. ಇದು ಪಕ್ಕ ಇದಕ್ಕೆ ಮುಖ್ಯವಾದ ಬಂಡ ಕುಕ್ಕುಂದೂರು ದುರ್ಗಾ ಪರಮೇಶ್ವರಮ್ಮ ದೇವಣ್ಣ ಆಗ ಎಲ್ಲ ಏಪ್ರಿಲ್ ತಿಂಗಳು ಉತ್ಸವ ನಡ್ತಂದುಪ್ಪುಂಡು ಉತ್ಸವ ಆಯ್ಕೊಳ್ಳಿಕ್ಕೆ ಒಂಜಿ ಜಲಕ ಬರ್ಪಿನ ಒಂಜಿ ದಿನ ಉಪ್ಪುಂಡು ಆ ಜಲಕ್ಕೂ ಮೂಲು ರಕ್ತೇಶ್ವರಿ ಗುಂಡಿ ಬಣ್ಣದು ಉಂಡು ಮಲ್ಲ ಗುಂಡಿ ಈ ರಕ್ತೇಶ್ವರಿ ಗುಂಡಿಗೆ ಬರ್ತದೆ ಈ ಗಂಡಿಡು ಬರ್ತದೆ ಅಪ್ಪನ ಜಲಕ ಸ್ಥಾನ ಅಪ್ಪಿನಂಚಿನ ಪೊರ್ತು ಆದಾಗ ಜಲಕ ಸ್ಥಾನ ಅದು ಪೋನಾಗ ರಕ್ತೇಶ್ವರಿ ಅಪ್ಪನ ಬೆರಿಯ ದುರ್ಗಾ ಪರಮೇಶ್ವರನ ಬೆರಿಯನೇ ಪೋತೇರು ಪಂಪನಂಜಿ ವಾಡಿಕೆ ಆ ದುರ್ಗಾ ಪರಮೇಶ್ವರನ ಬೆರಿಯನೇ ಪೋದು ಪೋನಾಗ ಮಧ್ಯ ಸರ್ತಿ ಮುಂತುದು ಐದು ಪಕ್ಕ ದೇವಸ್ಥಾನ ನೋಡ್ಬೋದು ನೆಲೆ ಹತ್ತೇರು ಅಲ್ತಡು ಪಕ್ಕದ ಕತೆ ಮತ್ತು ಬೇತೆ ಉಂಡು ಆಂಡ ಅಡೆಮುಟ್ಟ ತುಂಬಿ ಎತ್ತಲಿಗೆ ಸಂಬಂಧಪಟ್ಟಿನ ಅಂಚಿನ ಕತೆಗಳು ಅಪ್ಪನ ರಕ್ಷಣೆಗೋಸ್ಕರ ಮುಲ್ತುಡ್ದು ದುರ್ಗಾ ಪರಮೇಶ್ವರ ಒಟ್ಟಿಗೆ ಬೋತಾರೆ ಮೂಲು ರಕ್ತೇಶ್ವರಿ ಗುಂಡು ಉಂಡು ಬಾರಿ ಮಲೆ ಗುಂಡಿ ಬಂಡ ನೆಲದಂತಿನ ಗುಂಡಿ ಬನ್ಪೇರೆ ದುಮ್ಮದಗಳು ನೆಲದಂತಿನ ಗುಂಡಿ ಬನಂತೀರಿ ನಮ್ಮ ಹೆಚ್ಚು ಐಕ್ ಗುಂಡಿಗೆ ದಲ ಎಲ್ಲ ಜಪ್ಪರ ಒಬ್ಬ ಇತ್ತೆಲ್ಲ ಅಂಚೆನೆ ಉಂಡು ಆ ಜಾಗ ಐಕ್ ಪುದರ್ಲ ರಕ್ತೇಶ್ವರಿ ಗುಂಡಿ ಬಂದಿದೆ ಇಡೀಗೆ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಭಾರಿ ದುಂಬುಡು ಬರೋಂತೇರಿಗೆ ಐತ ಪಕ್ಕ ಮದ್ಯುಡು ಮತ್ತು ಬೇತೆ ವಿಷಯ ಹೇಳಿ ದುರ್ಗಾ ಪರಮೇಶ್ವರಿ ಬರ್ಪಿನ ಉಂತದಿರಿಗೆ ಉಂತ ಇವಕ್ಕ ಒಂತ ಸಮಯ ಬೇತೆ ಕೋಡಿಗೆ ಪೋಯಿರು ಜಲಕ ಸಿಂಗಾರಗು ಆಂಡಲ ಅಲ್ಪ ಆ ಒಂದೇ 2 ವರ್ಷ ಮಾತ್ರ ಪೋತನಿಗೆ ಬೇತಕೋಡಿಗೆ ಐದು ಪಕ್ಕ 2ನೇ ಸರ್ತಿಗೆ ಕೂಡ ಒಂಜಿ ದಿನಟ್ಟು ದೇವಸ್ಥಾನಡು ಅಪ್ಪನ ನುಡಿತ ಪ್ರಕಾರಡು ಇನಿಯೇ ಬೈಯಾಡು ಎಂಕ್ಲೆ ತುಂಬಿದೆಲ್ಲ ಕೆರೆಕ್ಕೆ ಪೋಡು ತುದೆಕ್ಕೆ ಪೋಡು ರಕ್ತೇಶ್ವರಿ ಗುಂಡಿಡೇ ಮೀಯಾಡು ಪಂಡದ ಒಂಜಿ ವಾಡಿಕೆ ಆಯನಿಗೆ ದೇವಸ್ಥಾನಡು ಅವೇ ಪ್ರಕಾರ ಆನೆ ಬೈಯಾಡು ಎಂಕಲು ದಾಲ ಸಿದ್ಧತೆಲ್ಲ ಮಲ್ತದಿಜ ಆನೆ ಬೈಯಾಡು ಬತ್ತದ ಮೂಲ ಬತ್ತದ ಪಂಡದು ಒಂದು 50 ವರ್ಷ ಪಿರದ ಕತೆ 45 ವರ್ಷಡು ಬತ್ತದು ಈ ಕೆರೆಟ್ ಮೀದು ದಾಲ ಮೂಲ ಎಂಕಲು ಇಂತೆ ಮೂಲ ಕಟ್ಟೆ ಉಂಡು ತುಜಿಪವ ಎಂಕಲು ಕಟ್ಟೆ ಉಂಡು ಆ ಕಟ್ಟೆಡು ಜಲಕ್ಸಂಗ ಆದ ಕಟ್ಟೆಲ ಮಲ್ಪ ಅಂತೆ ಖಾಲಿ ಬತ್ತದ ಒಂಜಿ ಮನೆಟ್ಟು ದೇವರಂತ ಇದು ಪೂಜೆ ಮಲ್ತು ಪೊತ್ತರಿಗೆ ಒಂಜಿ ಪೊರ್ತುಡು ಪಂಡ ಆ ರಕ್ತೇಶ್ವರಿ ಗುಂಡಿಗೆ ಬರೋಡು ಪಂಡದ ಅಪ್ಪೆನಲ್ಲ ಒಂಜಿ ಸಂಕಲ್ಪ ಇತ್ತಂಡು ಅವೇ ರೀತಿ ಬತ್ತದು ಮೂಲ ಒಂಜಿ ಕೆರೆಟಿನ ಮೀದು ಪೋಪುನ ಅವು ವಾಡಿಕೆ ಇತ್ತೆಲ್ಲ ನಡ್ತೊಂದು ಉಂಡು ಒಂಜಿ 25 ವರ್ಷ ಬೊಕ್ಕ ನಡ್ತೊಂದು ಉಂಡು ದುಂಬಲ ಬರಂತೀರಿ ಮದ್ಯೋಳು ಬಂದದಿತ್ತಂಡು ಬೊಕ್ಕ ಕೂಡ 2ನೇ ಇಡೆಗೆ ಬೈತೀರಿ ಐತ ಬೊಕ್ಕ ಇನಿ ಕಾಂಡೆಡಿಂಚಿಲ ಬೇತೆ ಮತ್ತು ಸ್ವರ್ಣ ಮುಹೂರ್ತ ಬೊಕ್ಕ ಪೂಜೆಲು ಮಹಾಪೂಜೆಲು ಬೊಕ್ಕ ಅಶ್ಲೇಷ ಬಲಿ ನವಕ ಪ್ರಧಾನ ಕಲಸ ಒಂದು ಮಾತು ಆತು ಕಾಂಡೆ ಮಧ್ಯಾಹ್ನ ಮಹಾಪೂಜೆಲು ಸತ್ಯನಾರಾಯಣ ಪೂಜೆ ಮಧ್ಯಾಹ್ನ ಐತ ಬೊಕ್ಕ ಅನ್ನ ಸಂತರ್ಪಣೆ ಅಂಡು ನನ್ನ ಬೈಯಾಗ 7 ಗಂಟೆಗೆ ಸರಿಯಾದ ನಮ್ಮನ ಭಜನೆ ರಾಘವೇಂದ್ರ ಭಜನೆ ಮಂಡಳಿ ಬೊಕ್ಕ ಕುಕ್ಕುಂದ್ರದೊಂಜಿ ಭಜನೆ ಮಂಡಳಿ 2 ಭಜನೆ ಮಂಡಳಿದಾಗಲ ಭಜನೆ ಕಾರ್ಯಕ್ರಮ ಉಂಡು ಐತ ಬೊಕ್ಕ 7 ಗಂಟೆಗೆ ಸರಿಯಾದ
ಬಂಡಾರ ಜಪ್ಪನ ಒಂಜಿ ಕಾರ್ಯಕ್ರಮ ಉಂಡು. ಬಂಡಾರ ಜತ್ತದು ಮಿತ್ತುಡು ಬಾಕ್ಯಾರ ಉಂಡು, ಮೈಂದ ಬಾಕ್ಯಾರ ಬಂಡದು ಮಿತ್ತದ ಬಾಕ್ಯಾರಡು ಬಂಡಾರ ಹೋದು ಅಲ್ಪ ನೇಮ ನಡಪೊಂದುಂಡು. ಇನ್ನು ರಾತ್ರಿಗೆ ರಕ್ತೇಶ್ವರಿ ಮೈಸಂದೆ ರಕ್ತೇಶ್ವರಿ ಪಿಲ್ಚಂಡಿ ಬೊಕ್ಕ ಪಂಜುರ್ಲಿ ಈ 4 ದೈವಲ್ನ ನೇಮೋತ್ಸವ ನಡ್ತೊಂದುಂಡು. ನೆಕ್ ಮಾತ ಭಕ್ತರನಗಲು ಬತ್ತದು ಮಾತ ಸಾಕಾರ ಕೊರಡು ಅಂಚನೆ ಭಕ್ತರನ ದೇವರನ ಗಂಧ ಪ್ರಸಾದ ಸ್ವೀಕಾರ ಮಲ್ಪಡೋದು ನಮ್ಮ ಕೈ ಮುಗಿದಕ್ಕೇನೊಂದಿಲ್ಲ.